ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಯಾನ್ ನಿಕ್ಲೆಗೇನಿ ಕ್ರಿಸ್ಪಿ ಆದು ಹೋಟೆಲ್ ಸ್ಟೈಲ್ ಲೇಯರ್ ಮಂಗಳೂರು ಗೋಳಿ ಬಜೆ ಇಂಚ ಮಲ್ಪುನಿ ಪಂದ್ ತೂಪಾವೆ ಐಕ್ ದಾದಾಪುರ ಬೋರ್ಡು ಬಂದು ತೂವೊಂದು ಬರ್ಕ. ಫಸ್ಟಿಗೆ ಮೂಜಿ ಕಪ್ ಮೈದಾ 350 ಗ್ರಾಮ್ ಇಪ್ಪು ಐ ಬೊಕ್ಕ ಉರ್ದುನು ಕಡೆದು ಉರ್ದುದ ಹಿಟ್ಟು ದೆತೊಂದೆ. ಬೊಕ್ಕ ಮೂಲು ಎಲೆಲ್ಯ ಕಟ್ ಮಲ್ತಿನ ಶುಂಠಿ ಬೇವ್ರೆ ಬೊಕ್ಕ ತಾರಾಯಿ ಐ ಬೊಕ್ಕ ಕಾಯಿ ಮುಂಚಿ ಎಲೆಲ್ಯ ಕಟ್ ಮಲ್ತು ದೆತೊಂದೆ. ಬೊಕ್ಕ 2 ಕಪ್ ಮೊಸರು ಉಂದು ಜಿಂಜ ಪುಳಿ ಇಜ್ಜಿ ಒಂತೆ ಪುಳಿ ಇತ್ತಿನ ದೆತೊಂದೆ. ಐ ಬೊಕ್ಕ ಜೀರಿಗೆ 2 ಟೇಬಲ್ ಸ್ಪೂನ್ ಐ ಬೊಕ್ಕ 4 ಟೇಬಲ್ ಸ್ಪೂನ್ ಕಡಲೆ ಹಿಟ್ಟು ಐ ಬೊಕ್ಕ ಉಪ್ಪು ಐ ಬೊಕ್ಕ 2 ಟೇಬಲ್ ಸ್ಪೂನ್ ಸಕ್ಕರೆ ಐ ಬೊಕ್ಕ ಮೂಲು ಮಿಕ್ಸ್ ಮನ್ಪೆರೆ. ಫಸ್ಟ್ ಕಾಯಿ ಮುಂಚಿ ಐ ಬೊಕ್ಕ ತಾರಾಯಿ ಪೂರ ಪಾಡುಡು ಐ ಬೊಕ್ಕ ಉರ್ದುದ ಹಿಟ್ಟು ಉರ್ದುನು ಮಿಕ್ಸಿಡ್ ಗ್ರೈಂಡ್ ಮಲ್ತ್ ದೆತೊಂದೆ. ಐ ಬೊಕ್ಕ ಮೊಸರು ಪಾರ್ದು ಸೋಕು ಮಿಕ್ಸ್ ಮಲ್ಪೊಡು. ನಿಕ್ಲು ಮಸ್ತ್ ಪುಳಿತ ಮೊಸರು ದೆತೊನ್ನಂಡ ಅಪಗನೆ ಗೋಳಿ ಬಜೆ ಮನ್ಪೊಲಿ. ಆಂಡ ಯಾನ್ ಒಂತೆ ಪುಳಿತ ದೆತೊಂದಿನಿ. ನೆನ್ನೆ ಪುಳಿ ಬರ್ರೆ ಒಂತೆ ಪೊರ್ತು ದೀಂಡ ಅಪಗ ಗೋಳಿ ಬಜೆ ಸೋಕ್ ಆಪುಂಡು. ಐಕ್ ಒಂತೆ ಪೊರ್ತು ಪುಳಿ ಬರ್ರೆ ದೀಪುನಿ ಯಾನ್ 2 ಗಂಟೆ ಪುಳಿ ಬರ್ರೆ ದೀವೊಡು. ಇತ್ತೆನೆನ್ ಸೋಕು ಮಿಕ್ಸ್ ಮಲ್ಪೊಡು. ಜೀರಿಗೆ ಬೊಕ್ಕ ಸಕ್ಕರೆ ಪಾರ್ದು ಸೋಕು ಮಿಕ್ಸ್ ಮಲ್ಪೊಡು. ನೆನ್ನೆ ಸೋಕು ಮಿಕ್ಸ್ ಮಲ್ತುದ ಆಯಿ ಬೊಕ್ಕ ಕಡ್ಲೆ ಹಿಟ್ಟುನು ಪಾರ್ದು ಸೋಕು ಮಿಕ್ಸ್ ಮಲ್ಪೊಡು. ಕಡ್ಲೆ ಹಿಟ್ಟು ಇತ್ತಿನ ಗಂಟು ಪೂರ ಪೋಡು ಅಂಚ ಸೋಕು ಮಿಕ್ಸ್ ಮಲ್ಪೊಡು ನೆನ್ನೆ. ಐ ಬೊಕ್ಕ ಮೈದಾ ಪಾರ್ದು ಸೋಕು ಮಿಕ್ಸ್ ಮಲ್ಪೊಡು. ಬೊಕ್ಕ ನೀರು ಕಮ್ಮಿ ಆಂಡ ಒಂತೆ ಕೂಟೊಡು. ಇನ್ನು ಗಟ್ಟಿ ಆಂಡ್ ಮಸ್ತ್ ಗಟ್ಟಿ ಆಯರೆಲ ಬಲ್ಲಿ ಮಸ್ತ್ ನೀರು ಆಯರೆಲ ಬಲ್ಲಿ ಅದ ಇಪ್ಪೊಡು ಇಟ್ಟು ಇಂಚ ಇಪ್ಪೊಡು. ನೆನ್ನೆ ಯಾನ್ 2 ಗಂಟೆ ಪುಳಿ ಬರ್ರೆ ದೀವೊಡು. ಐ ಬೊಕ್ಕ 2 ಗಂಟೆ ಆಯ್ ಬೊಕ್ಕ ಗೋಳಿ ಬಜೆ ಎನ್ನಡೆ ಬುಡ್ರೆ ಐಕ್ ಸೋಡದ ಪೊಡಿ ಒಂಚೂರು ಪಾರ್ದು ಮಿಕ್ಸ್ ಮಲ್ತುದು ನೀರ್ಗ್ ಮಿಕ್ಸ್ ಮಲ್ತುದು ಐಕ್ ಪಾಡುಡು. ಹಿಟ್ಟಿಗ್ ಪಾರ್ದು ಐನ್ ಸೋಕು ಮಿಕ್ಸ್ ಮಲ್ಪೊಡು. ಆಯ್ ಬೊಕ್ಕ ಮೂಲು ಎಣ್ಣೆ ಕಾಯರೆ ದೀತೆ. ಇತ್ತೆ ಎಣ್ಣೆ ಕಾಯಿ ಬೊಕ್ಕ ಮೀಡಿಯಂ ಫ್ಲೇಮ್ ದೀವೊಡು. ಹೈ ಫ್ಲೇಮ್ ದೀಂಡ ಪೂರ ಪಿದೈಡ್ ಕಪ್ಪಾಪುಂಡು ಐ ಬೊಕ್ಕ ಉಲಾಯಿಡ್ ಬೇಯ್ದಿಪ್ಪುಜಿ. ಐಕ್ ಮೀಡಿಯಂ ಫ್ಲೇಮ್ ದೀವೊಡು. ನೆಕ್ಸ್ಟ್ ಒರ ಸೋಕು ಮಿಕ್ಸ್ ಮಲ್ತುದು ಐ ಬೊಕ್ಕ ಬರೀರ್ದೆ ಚೂರು ಚೂರು ದೆತುದು ಎಣ್ಣೆಗ್ ಬುಡೊಡು. ಎಣ್ಣೆಗ್ ಬುಡ್ನಗ ಎಲೆಲ್ಯ ಮಲ್ತ್ ಬುಡ್ಲೆ ದಾಯೆ ಪಂಡ ಉಬ್ಬುನಗ ಗೋಳಿ ಬಜೆ ಒಂತೆ ಮಲ್ಲಾದ್ ಬರ್ಪುಂಡು. ಐಕ್ ಎಲೆಲ್ಯ ಮಲ್ತ್ ಬುಡೊಡು ಆಯ್ನಾತ್ ಬರೀರ್ದ್ ದೆತುದು ಮಾತೆನ್ ಎಣ್ಣೆಗ್ ಬುಡೊಡು. ಸೋಕು ಕಾಯೊಡು ಐನ್ ಮಗ್ತೊಂದೆ ಬೋಡು ದಾಯೆ ಪಂಡ ಇಜ್ಜಿಂಡ ಪಿದೈಡ್ ಮಾತ್ರ ಕಪ್ಪಾಪುಂಡು ಉಲಾಯಿಡ್ ಬೇಯ್ಪುಜಿ. ಐಕ್ ಸೋಕು ಮಗ್ತೊಂದು ಇಪ್ಪೊಡು. ಐ ಬೊಕ್ಕ ಕಾಯಿ ತಿನ್ನಿ ಒಂಜಿ ಪ್ಲೇಟ್ಗ್ ಪಾಡ್ಲೆ. ಏತ್ ಕ್ರಿಸ್ಪಿ ಆದ್ ಹೋಟೆಲ್ಡೆ ಎಂಚ ಮನ್ಪು ಅಂಚೆನೆ ಆಪುಂಡು. ಸೋಕು ಉಲಾಯಿ ಲೇಯರ್ ಸಾಫ್ಟ್ ಆದ್ ಸೋಕು ಬರ್ಪುಂಡು. ನಿಖಿಲವ್ರ ಟ್ರೈ ಮಲ್ಪುಲಿ. ಓಕೆ ಬಾಯ್, ನನೊಂಜಿ ವಿಡಿಯೋದೊಟ್ಟಿಗೆ ತಿಕ್ಕುವೆ.